ಐತೆ ಕೇಕನ್ನು ಕಟ್ ಮಾಡ್ತಂದಿಲ್ಲ ಇದು ಈಸಿಯಾದ ಕಟ್ಟ ಒಂದು ಕೇಕ್ ಅವು ಶೇಪ್ ಇಡ್ಬೋದು ನಿಗಲಿಗೆ ಅವು ಶೇಪ್ ಇಡ ಕಟ್ ಮಾಡ್ಕೊಳ್ಳಿ ತುಲೆ ಇದು ಈಸಿಯಾದ ಒಂದು ಕೇಕ್ ಬೈದಂಡ ಇದು ಸ್ಮೂತ್ಲ ಉಂಡು ತುಲೆ ಇದು ಸ್ಮೂತ್ ಆದ್ಲ ಉಂಡು ಮಸ್ತ್ ಸ್ಮೂತ್ ಆದ್ಲ ಉಂಡು ಒಂದು ಕೇಕ್ ತುಲೆ ನಿಗುಲುರ ಟ್ರೈ ಮಲ್ಪುಲೆ ಇಲ್ಲಾಡು ಎಂಚ ಹಾಕೊಂಡು ಪಂಡು ಒಂದು ವಿಡಿಯೋ ಇಷ್ಟ ಆತಿನಗಳು ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ ಇಂಕ್ ಕೇಕೆ ಮಲ್ಪರೆ ಬರ್ಪುಜಿ ಮನ್ಪಿನಗಳು ಈ ಕೇಕನ್ನು ಈಸಿ ಆದ ಇಲ್ಲಡೆ ಮಲ್ತು ತಿನ್ನೋಲಿ ಒಂಜಿ ಕೇಕ್ ಟಿನ್ನನ್ಗೆ ತೊಂದೆ ಐಕ್ ಸುರುಟು ಒಂತೆ ತುಪ್ಪನು ಇಂಚ ಪೂಜೊಂದುಲ್ಲ ಒಂತೆ ಇಂಚ ಇಡೀ ಕೇಕ್ ಟಿನ್ನಗೆ ಒಂಜಿ ಪ್ಯಾಕೆಟ್ ಬ್ರಿಟಾನಿಯದಲ್ಲ ಮಾರಿ ಗೋಲ್ಡ್ ಬಿಸ್ಕಿಟ್ ಹಂಗೆ ತಂದೆ ಕೇಕ್ ಮಲ್ಪರೆಗೆ ಅವೇನು ಪೂರ ಬಿಸ್ಕಿಟನ್ನು ಗೆತ್ತಗೆ ಒಂಜಿ ಪ್ಲೇಟಿಗೆ ಶಿಫ್ಟ್ ಮಲ್ತಂದಿಲ್ಲ ನಾನು ಮಲ್ಲ ಪ್ಯಾಕೆಟ್ ಬಿಸ್ಕಿಟ್ಗೆ ತಂದೆ ಬೇಕಂಡ ಕೇಕ್ ಮಲ್ಪರೆಗೆ ಒಂತ ಜಾಸ್ತಿಯೇ ಬೋರ್ಡ್ ಹಾಕ್ಕೊಂಡು ಬಿಸ್ಕಿಟ್ ಹಂಚೋದು ಕಿಂಜ ರೆಡ್ ಪ್ಯಾಕೆಟ್ಲ ಯೂಸ್ ಮಲ್ಪೋಲಿ ಮುಂದೇನಿತ್ತೆ ಈ ಬಿಸ್ಕಿಟನ್ನು ಒಂಜಿ ಬೌಲಿಗೆ ಶಿಫ್ಟ್ ಮಲ್ತೊಂದುಲ್ಲೆ ಇಂಚ ಕಟ್ ಮಲ್ತದು ಮಸ್ತ್ ಕಿಂಜ ಕಟ್ ಮಲ್ಪೊಡು ಪಂದಾಲ ಇಜ್ಜಿ ಮೀಡಿಯಮ್ ಸೈಜ್ಲ ಕಟ್ ಮಲ್ಪೋಲಿ ದೆಕ್ ಪಂಡ ಎಂಕಲಾಗಿದೆ ಈ ಬಿಸ್ಕಿಟನ್ನು ಮಿಕ್ಸಿಡ್ ಪಾಡ್ದು ನನರ ಪೌಡರ್ ಮಲ್ತದು ಕಡೆರಂಡು ಅಂಚದು ಏನು ಮೀಡಿಯಮ್ ಸೈಜೇ ಕಟ್ ಮಲ್ತೊಂದುಲ್ಲೆ ಒಂಜಿ ಬಿಸ್ಕಿಟ್ ರೆಡ್ ಕಟ್ ಆಪಿಲ್ಲಕ ಮಲ್ತೊಂದುಲ್ಲೆ ಒಂಜಿ ಮಿಕ್ಸಿ ಜಾರನ್ನು ಗೆತ್ತೊಂದೆ ಅವು ಡ್ರೈ ಆದ ಉಪ್ಪೊಡು ಒಂಜಿ ಚೂರ್ಲ ನೀರ್ದ ಪಸೆ ನೆಟ್ಟು ಉಪ್ಪರೆ ಬಲ್ದಿ ಅಂಚ ನಾನು ಪೂರ ಬಿಸ್ಕಿಟ್ದ ಪೀಸನ್ನು ನೆಕ್ ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ ಪೂರ ಕಟ್ ಮಲ್ದಿತ್ತಿನ ಬಿಸ್ಕಿಟ್ದ ಪೀಸನ್ನು ಏತ್ ಹಾಕೊಂಡು ಆತು ಸಣ್ಣದ ಏನು ಕಡದ ಪಸರ್ಪೆ ಪೌಡರ್ ಆಪಿಲೆಕ್ಕ ಕಡದ ಪಸರ್ಪೆ ಬಿಸ್ಕಿಟನ್ನು ನಾನು ಈತು ನೈಸಾದ ಪೌಡರ್ ಲೆಕ್ಕ ಕಡದ ಪಸತ್ತೆ ಈ ಪೌಡರನ್ನು ಒಂಜಿ ಮಿಕ್ಸಿಂಗ್ ಬೌಲಿಗೆ ಶಿಫ್ಟ್ ಮಲ್ಪುಗ ಬಿಸ್ಕಿಟ್ದ ಪೌಡರ್ಗೆ ನಾನು ಒಂಜಿ ಸ್ಪೂನ್ದಾತು ಕೋಲ್ಡ್ ಪೇರನ್ನು ಪಾಡೊಂದುಲ್ಲ 10 ml ದಾತು ತುಪ್ಪನ ಪಾಡೊಂದುಲ್ಲ ಇಜ್ಜಂಡ ಬಟರ್ಲ ಪಾಡೋಲಿ ನಾನು ತುಪ್ಪನ ಪಾಡೊಂದುಲ್ಲ ಪಾಡ್ದು ಕೈಟೆ ಕರೆಕ್ಟಾದ ಮಿಕ್ಸ್ ಮಲ್ತೊಂದುಲ್ಲ ಕೈಟೆ ಮಿಕ್ಸ್ ಮಲ್ಪೊಡೊಂದೇನು ಇದು ಬಿಸ್ಕಿಟ್ದ ಪೌಡರನ್ನು ಯಾನು ಪೇರಿಡ್ಬೇಕ ತುಪ್ಪೊಡು ಕರೆಕ್ಟಾದ ಮಿಕ್ಸ್ ಮಲ್ತೆ ಇತ್ತೆ ಕೇಕ್ದ ಟಿನ್ನಿಗೆ ಒಂದೇನು ಶಿಫ್ಟ್ ಮಲ್ತೊಂದುಲ್ಲ ಕೇಕ್ದ ಟಿನ್ನಿಗೆ ಕರೆಕ್ಟಾದ ಸ್ಪ್ರೆಡ್ ಮಲ್ಪೊಡೈತೆ ಒಂಜಿ ಪ್ಯಾಕೆಟ್ ಬಿಸ್ಕಿಟ್ ಈ ಔಜಾಂಡ ರೆಡ್ ಪ್ಯಾಕೆಟ್ಲ ಪಸರಲ್ಲಿ ಮಲ್ಪೊಲಿ ರೆಡ್ ಪ್ಯಾಕೆಟ್ದ ಬಿಸ್ಕಿಟ್ ಇಟ್ಲ ಮಲ್ಪೊಲಿ ಒಂದು ಈ ಟೈಪು ಕೈಟು ಒತ್ತುದಾಯಿ ಬೊಕ್ಕ ಒಂಜಿ ಕಿನ್ನ ಇಂಚಿನ ತಟ್ಟೆನ್ಗೆ ತಂದು ನೆಟ್ ಕರೆಕ್ಟಾದ ಪ್ರೆಸ್ ಮಲ್ಪೊಲೆ ಅವು ಒಂಜೆ ಲೆಕ್ಕ ಉಂತೋಡು ಬೊಕ್ಕ ಗಟ್ಟಿಯಾದ ಕುಲ್ಲೋಡು ಅಂಚಾದ ಇಂಕುಲು ಇಂಚಿನ ಒಂಜಿ ಸ್ಮಾಲ್ ಕಪ್ಪುಡು ನಾನು ಇಂಚ ಪ್ರೆಸ್ ಮಲ್ತೊಂದುಲ್ಲ ಇಲ್ಲ ಈತ್ ಪ್ರೆಸ್ ಮಲ್ದಿನ ಈ ಉಂಡು ಈತ್ ಲೆವೆಲ್ ಮಲ್ದಿನ ಈ ಉಂಡು ಇತ್ತೆ ಒಂದು 10 ನಿಮಿಷದಾತು ಪೊರ್ತು ನಾನು ಫ್ರಿಜ್ ಇಡ್ದಿ ಒಂದುಲ್ಲ ನಾನು ಒಂಜಿ ಬಾಜನೋಡು ಅರ್ಧ ಲೀಟರ್ದಾತು ಪೇರನ್ನು ಬೆಚ್ಚವರೆ ದಿತ್ತೆ ಐಕ್ ನಿಗಲಿ ಏತ್ ಸ್ವೀಟ್ ಇಷ್ಟ ಅಂಚ ಅವು ಪ್ರಮಾಣಡು
ಸಕ್ಕರೆ ಪಾಡೋಡು ಯಾನು 3 ಸ್ಪೂನ್ ದಾತ ಸಕ್ಕರೆನ ಪಾಡಿದೆ ಪೇರು ಬೆಚ್ಚಾಪಿನ ಟೈಮಡು ಎಂಕುಲು ಕಸ್ಟರ್ಡ್ ಪೌಡರನ್ನು ಒಂಜಿ ಬೌಲಿಗೆ ಒಂದುಲ್ಲೆ ಯಾನು 4 ಸ್ಪೂನ್ ದಾತ ಪಾಡೊಂದುಲ್ಲೆ ಫ್ರೂಟ್ಸ್ ಎಲ್ಲ ಪೂರ ಮಲ್ಪರೆಗೆ ಯೂಸ್ ಮಲ್ಪಿನಂಚಿನೇ ಕಸ್ಟರ್ಡ್ ಪೌಡರ್ ಯಾನು ಮೂಲು ಯೂಸ್ ಮಲ್ತೊಂದುಲ್ಲೆ 4 ಸ್ಪೂನ್ ದಾತ ಪಾಡ್ದೆ ನೆಡ್ಲ ಜಾಸ್ತಿ ಇಲ್ಲ ಪಾಡೋದು ಜನೆ ಅರ್ಧ ಕಪ್ ದಾತ ಪೇರನ್ನು ಎಣ್ಣೆಗೆ ಪಾಡೊಂದುಲ್ಲೆ ಪೇರು ಪಾಡ್ದು ಕರೆಕ್ಟಾದ ಮಿಕ್ಸ್ ಮಲ್ತೊಂದುಲ್ಲೆ ಕಸ್ಟರ್ಡ್ ಪೌಡರ್ ಒಂಜಿ ಚೂರ್ಲ ಗಂಟು ಉಪ್ಪರೆ ಬಲ್ಲಿ ಗಂಟು ದಾಂತಿ ಲೆಕ್ಕ ನಾನು ಕರೆಕ್ಟಾದ ಮಿಕ್ಸ್ ಮಲ್ತೊಂದುಲ್ಲೆ ಬೇತೆ ಬೇತೆ ಕಲ್ಲರ್ದ ಕಸ್ಟರ್ಡ್ ಪೌಡರ್ ಬರ್ಕೊಂಡು ಹೂ ಕಲರ್ದೆಲ್ಲ ಯೂಸ್ ಮಲ್ಪೊಲಿ ಅಂಚ ಒಂದು ಗಂಟು ದಾಂತಿ ಲೆಕ್ಕ ಅದ ಮುಟ್ಟ ಮಿಕ್ಸ್ ಮಲ್ಪೋಡು ಸರಿಯಾದ ಮಿಕ್ಸ್ ಆತಂದ್ರೆ ಒಂದು ಈತು ಮಿಕ್ಸ್ ಆತನ ಯಾವ ಅಂಚನೆ ಬೆಚ್ಚಾತಿನ ಪೇರಿಗೆ ಯಾನೊಂದು ಕಸ್ಟರ್ಡ್ ಪೌಡರನ್ನ ಪಾಡೊಂದುಲ್ಲೆ ಬೊಕ್ಕ ಕರೆಕ್ಟಾದ ಮಿಕ್ಸ್ ಮಲ್ತೊಂದುಲ್ಲೆ ಇಂಚನೆ ಬೆಚ್ಚ ಮಲ್ಪೊಡು ಅವಲ ಒಂಜಿ ಸ್ಪೂನುಡು ಇಂಚ ಪಂದೊಂದು ಉಪ್ಪೋಡು ಇಜ್ಜಂಡ ಗಂಟು ಬೋರುಂಡು ಕುದಿ ಆಡಿದ್ದೆ ಒಂದು ಕಸ್ಟರ್ಡ್ ಪೌಡರ್ ಗಟ್ಟಿ ಅವರೆ ಬಂದಾಗ ಕೈ ಬಿಡಂದೆ ಇಂಚ ಮಿಕ್ಸ್ ಮಲ್ತೊಂದೆ ಉಪ್ಪೋಡು ಅವು ಕುದಿ ಬರ್ಪಿನ ಮುಟ ಇಂಚ ಮಿಕ್ಸ್ ಮಲ್ತೊಂದು ಉಪ್ಪೋಡು ಇಂಚ ಮಿಡ್ಲಿಡು ತೂಲೆ ಕುದಿ ಬರೊಂದುಂಡ ಪಂದು ಅಂಚ 5 ನಿಮಿಷ ಇಂಚನೆ ಮಿಕ್ಸ್ ಮಲ್ತಂಡ ಕುದಿ ಬರ್ಪುಂಡು ಮೀಡಿಯಂ ಫ್ಲೇಮ್ಡೆ ಒಂದೇನು ಬೆಚ್ಚ ಮಲ್ಪೋಡು ಕುದಿ ಬರೊಂದುಂಡು ಒಂದು 2 ನಿಮಿಷ ನಾನೆಲ್ಲ ಕುದಿ ಬರಾಡು ಬೊಕ್ಕ ನೆಕ್ ಒಂದು ಕಸ್ಟರ್ಡ್ ಪೌಡರ್ಲ ಒಂದು ದಪ್ಪ ಹಾಕ್ಕೊಂಡು ತೂಲೆ ಫ್ರೆಂಡ್ಸ್ ಕರೆಕ್ಟಾದ ಕುದಿ ಬರೊಂದುಂಡು ಇತ್ಯಾನ ಗ್ಯಾಸನ್ನು ಆಫ್ ಮಲ್ಪುವೆ ಈ ಮಿಕ್ಸಿಂಗನ್ನು ನೆಲೊಟ್ಟು ದಿ ಬೊಕ್ಕಲ ಯಾನು ಒಂಜಿ 5 ನಿಮಿಷ ಇಂಚನೆ ಮಿಕ್ಸ್ ಮಲ್ತೊಂದು ಉಪ್ಪುವೆ ಅವು ಕರೆಕ್ಟಾಗಿ ಸೆಟ್ಟಲ್ಲಿ ಹಾಕ್ಕೊಂಡು ಐಕ್ ಎಡ್ಡೆ ದಪ್ಪಲ ಹಾಕ್ಕೊಂಡು ಅಂಚಾದು ಯಾನೊಂಜಿ 5 ನಿಮಿಷ ಇಂಚನೆ ಮಿಕ್ಸ್ ಮಲ್ತೊಂದು ಉಪ್ಪೆ ಗಂಟು ಲೈಟ್ ಬರ್ಪುಜಿ ಫ್ರಿಜ್ಜಿಗೆ ಗೆತ್ತಿತ್ತಿನಂಚಿನ ಇತ್ತೆ ಪಿದಾಗಿ ಗೆತ್ತೊಂದುಲ್ಲೆ ನಾನು 10 ನಿಮಿಷ ಫ್ರಿಜ್ ಹಿಡ್ದಿತ್ತಿದ್ದೆ ಅಂಚನೆ ಇತ್ತೆ ಒಂದು ಕಸ್ಟರ್ಡ್ ಮಿಕ್ಸಿಂಗನ್ನು ಮೆತ್ತ ಮಿತ್ತು ಕರೆಕ್ಟಾದ ಪಾಡೋಡು ಇಂಚ ಕಸ್ಟರ್ಡ್ ಪೌಡರ್ ಮಸ್ತ್ ಕಲರ್ದ ಬರ್ಪುಂಡು ನಿಗಲ ಹೂವು ಇಷ್ಟ ಉಂಡು ಕೇಕ್ ನಿಗಲ ಹೂವು ಕಲರ್ದ ಇಷ್ಟ ಆಪುಂಡು ತಿನ್ರೆಗ ಅವು ಕಲರ್ದ ನಿಗುಲು ಯೂಸ್ ಮಲ್ಪೊಲಿ ಈ ಕಸ್ಟರ್ಡ್ ಮಿಕ್ಸಿಂಗನ್ನು ಕರೆಕ್ಟಾಗಿ ಇಂಚ ಸ್ಪ್ರೆಡ್ ಮಲ್ಪೋಡು ಇಡೀ ಕೇಕ್ ಟಿನ್ನಿಗೆ ಇಂಚ ಕರೆಕ್ಟಾದ ಸ್ಪ್ರೆಡ್ ಮಲ್ಪೋಡು ಸ್ಪ್ರೆಡ್ ಮಲ್ತ ಆಯ್ಬೊಕ್ಕ ಇಂಚ ರೆಡ್ ಮೂಜಿಸಲ ಇಂಚ ನೆಲಕ್ಕೆ ಪೊಟ್ಟುಡು ಹಾಕೊಂಡು ದೆಪ್ಪಂಡ ಐತ ಉಲೈದಲ್ಲ ಬಬಲ್ಸ್ ಪೂರ ಇತ್ತಂಡ ಪೋಪುಂಡು ಐತೆ ಯಾನು ಒಂದು 2 ಗಂಟೆ ಫ್ರಿಜ್ ಇಡ್ಯಾನು ಇಂಚನೆ ದೀಪೆ ಕೇಕ್ ಯಾನು ಗಂಟೆ ಆಂಡ್ ತುಲೆ ಐತೆ ಕೈಕ್ಲ ತಾಗೊಂದಿಜ್ಜಿ ಸ್ಮೂತ್ಲ ಆತನ ಮಸ್ತ್ ಒಂದಿತ್ತೆ ಯಾನು ಕೇಕನ್ನು ಪಿದಾಗಿ ಎಪ್ಪುವೆ ಶೋಕಾಗ ಬೈದಂಡು ನಿಗಲಿಗೆ ಇಂಚ ಸೈಡ್ ಪೂರ ಒಂತೆ ಶೇಪ್ ಬೋಡಂಡ ಒಂಜಿ ಸ್ಪೂನುಡು ಇಂಚ ಒಂತೆ ನೈಸ್ಲಿ ಕಟ್ ಮಲ್ಪೋಡು ಕಟ್ ಮಲ್ಪೊಲಿ ಇಂಚ ಈಸಿಲಿ ಕಟ್ ಮಲ್ಪರ ಹಾಕೊಂಡವು ಇಷ್ಟ ಇತ್ತಿನ ಫ್ರೂಟುಡು ಡೆಕೋರೇಷನ್ ಇಂಚ ಮಲ್ಪೊಲಿ ಐತ ಮಿತ್ತಡು ಓಲ ಹಾಕ್ಕೊಂಡು ನಾನು ದಾಳಿಂಬೆನ್ಗೆ ತಂದೆ ಅಂಚನೆ ಆ್ಯಪಲು ಮೂಸಂಬಿ ಗ್ರೇಪ್ಸ್
ಅಂಚ ಓಲ ಫ್ರೂಟ್ಸ್ಡ್ಲ ಡೆಕೋರೇಷನ್ ಆಪುಂಡು ಈಸಿಲಿ. ಈಸಿಲಿ ಕೇಕ್ ರೆಡಿ ಆಂಡು ಎರೇಕ್ಲ ಮಲ್ಪೊಲಿ ಒಂದು.